ಕೈಲಿ ಫುಲ್ ದೀತೇರು ಕೀವಾಡ್ ನಿಂಚ ತುಕ ಬುಕ್ಕು ಓದು ಓದು ಹೆಂಗೆ ಚಾತೀನಿ ದುಂಬುದಾಕ್ಲ ಅಕ್ಲು ಓದು ಅಂತ ಚಾತಿನ ಬಾಣ ಸೋಗ್ತು ತಿಂತಿ ಬಾಣ ಮುಟ್ಟ ನನಕ್ ಅವೇ ಏಪಲ್ ಹೆಂಗೆ ಮಿತ್ತಿರ್ದು ತೋಜುನಿ ಅಲ್ಲೊಂಜಿ ನಿಕ್ಲೆ ಕಲ್ಪನಾಗ್ಲೆ ಇನ್ಸ್ಪಿರೇಷನ್ ಅದು ಜಾಲಿ ಅಲ್ಲಿಗೆ ಎಕ್ಸಾಮ್ ಅಂಟತಾ ಎಕ್ಸಾಮ್ ಜಾಲಿ ಡೈನಿಂಗ್ ಇಡೋ ನೀನು ಜನಗಳು ಅದಾ ಹಾಯ್ ಗೈಸ್ ಗುಡ್ ಈವ್ನಿಂಗ್ ಇನ್ನು ನಾನು ಬಯ್ಯಾಗ ವ್ಲಾಗ್ ಸ್ಟಾರ್ಟ್ ಮಂದೆ ಬಯ್ಯದ ಬೇಲೆದಾದ ಪಂಡ ಬೈದ ಅಣ್ಣನ ಪೇರ್ಕೊನೋಡು ಅಪ್ಪಲ ಪೋಯಿರು ಅದ ಪಂಡ ಕೈಲಿತ್ತಂಡು ಮುಜಿನಾಲ ಏನು ಅಂಗಡಿ ಕೊರೋಡು ಅದ್ರ ಬಕ್ಕ ರೇಷನ್ದ ಪತ್ತಂಬರೋಡು ಅದ್ರ ಬುಕ್ ಒಂಜಿ ಟಿವಿಗೆ ರೀಚಾರ್ಜ್ ಮನ್ಪೊಡು ಎಂಕಲ್ ಆಜಿ ತಿಂಗೋಲ್ಗು ರೀಚಾರ್ಜ್ ಮನ್ಪುವ ಇತ್ತೆ ಮುಗಿದುಂಡು ಕೋಡೆ ಟಿವಿಡ್ ದಾಲ ಬಂದಿಜ್ಜಂಡು ಉರುವ ಒಂದಿತ್ತಂಡು ಇತ್ತೆ ಟಿವಿಡ್ ದುಡ್ಡು ಇತ್ತುಂಡ ಟಿವಿ ಒಂಜಿ ದಿನ ದೀಜಿಂಡಲ ಆತಂದು ಅಪ್ಪುಜಿ ಓಲ ಮುಗ್ಗಿಂಡ ರೀಚಾರ್ಜ್ ಒಂಥರ ಮರ್ರಿರ್ಲಿಕ್ಕೆ ಅಪ್ಪಂತ ಅದನ್ನ ಮಿಸ್ ಆಂಡ್ ಅಪ್ಪ ಮತ್ತೆ ಟಿವಿ ಆನ್ ಇದು ಪೋಕ ಅವಕ್ಕೆ ರೀಚಾರ್ಜ್ ಉಂಟು ಬರ್ಪುಳಕ ಸನ್ ಡೈರೆಕ್ಟ್ ಅಂತೆ ಕಮ್ಮಿ ರೀಚಾರ್ಜ್ ಏತ್ ಆಜಿ ತಿಂಗೊಲ್ದ 1300 ಆಯ್ತು ಸ್ಯಾಮ್ಸಂಗ್ ಅಮ್ಮ ಟಿವಿ ಆನ್ ಇದು ಪೋಪೆ ನಂಬರ್ ಪತ್ತೊಂದೆ ಆತ ಉಪ್ಪು ಪೊಡಿ ಬೊಕ್ಕ ನೀರುಳ್ಳಿ ಅವಡು ಬೊಕ್ಕ ಅದ ಮತ್ತು ಅವಳು ಪೋಯ್ತೆ ಎಷ್ಟೊಂದು ಗೋಣಿ ಕಾರಡ್ ಮಾತ ಪೇರ್ಪಾತನ ಪೋಯ್ತು ಏಪಲ್ಲ ಬೈಯಾಗಿತ್ತೆ ಜನ ನಿಪ್ಪಲ್ಲ ಎನ್ನೊಟ್ಟಿಗೆ ಬರೋದು ಇನ್ನಿಚ್ಚಲ್ಲ ರೇಪಂಡ ಎಂಬಂಡೆ ಅಪ್ಪಲ್ಲೆ ಕೈಲ್ಕೊನೆ ಎರಡೊಂದು ಚಾಲ ಅಪ್ಪ ಇನ್ನು ಪೇರ್ಕೊನು ಪೆರಾದಿಪ್ಪೋಡು ಅಂಚೆ ಬರೋಂದಿಜ್ಜಲ್ಲ ಅಲ್ಲಿಗೆ ಪ್ರಿಪ್ರೇಟ್ರಿ ಎಕ್ಸಾಮ್ಲ ಓದೊಂದಿಲ್ಲ ಭಯಂಕರ ಈ ಸರ್ತಿ ಒಂಜಿ ರ್ಯಾಂಕ್ ತೆಪ್ಪಡತಾ ಎಡ್ಡ ಓದಾಡು ಮಾರೆ ಇಂಕ ಎಜುಕೇಷನ್ ಕಂಟಿನ್ಯೂ ಮನ್ಪೆರ ಐಜಿ ಅಲ್ಲಾಂಡೆಲ್ಲ ಕಂಟಿನ್ಯೂ ಮನ್ಪಡ ಅಲೆಗಾಂಡ ಇಲ್ಲಲ್ಲಿ ಮತ್ತದಲ್ಲ ಇಂಚ ದಾಲೆಜ್ಜಿ ಸಪೋರ್ಟ್ ಇಲ್ಲೇರು ಅಂಡ ಎಜುಕೇಷನ್ ಕಂಟಿನ್ಯೂ ಮನ್ಪೆರೆ ಇತ್ತೆ ಅಪ್ಪ ಪೋಯೇರು ನಮ್ಮೆಲ್ಲ ಬೇಗ ಪೋಯಿ ಗೈಸ್ ನಡಪು ನನಗೆ ಒಂಜಿ ಮಲ್ಲ ಬಂಗ ಬಚ್ಚಿದು ಬೋಪು ಯಪ್ಪ ಗೈಸ್ ರೇಷನ್ದ ಕನಾವಡೊಂದಿಲ್ಲ ಕೊರ್ಪೇರೆ ಇಜ್ಜಂದು ಗೊತ್ತಿಜ್ಜಿ ಸಾರಿ ಕೊರಂಡ ಕನಾವಡು ಒಂದು ವೆಯ್ಟ್ ಚೆಕ್ ಮಲ್ಪೊಡೆ ತುಲ್ಲೆ ಬಂತು ಯಾನೂರ ವೆಯ್ಟ್ ಫುಲ್ ಲಾಸ್ ಆದಿತ್ತೆ 3 kg 47 ಇತ್ತೆ ಒರೊಣ್ಣೆ 43 44 ಆದಿತ್ತೆ ಒರ ಜ್ವರ ಬತ್ತನು ಮುರವಣ್ಣೂರು ಅಪ್ಪಾಗ ಇತ್ತೆ ತುಲ್ಲೆ ತುಕ ಸಪೂರ ಇತ್ತು ನಕ್ಲೆಗ್ ತೋರ ಯಾರೊಂಜಿ ಏತ್ ಬಂಗ ತೋರಾಂಡಲ ಒಂಜಿ 2-3 kg ಜಾಸ್ತಿ ಅಪ್ಪ ಒಂಜಿ ಚೂರು ಹುಷಾರಿಜ್ಜಂದ ಆ್ಯಂಡ್ ರಪ್ಪ ಡೌನ್ ಅಪ್ಪ ಎನ್ನ ಪ್ರಕಾರ ವೆಯ್ಟ್ ಲಾಸ್ ಮನ್ಪೆರೆ ಸುಲಭ ಗೇನ್ ಮನ್ಪೆರೆ ಮಸ್ತ್ ಬಂಗುಂಡು ಮಸ್ತ್ ತೋರೆಪ್ಪೆರತ ಅಕ್ಲಿಲ್ಲ ವೆಯ್ಟ್ ಲಾಸ್ ಮನ್ಪೆರೆ ಬಂಗ ಮನ್ಪೆರೆ ಆಗ ಗೊತ್ತಿಜ್ಜಿಂಕ್ ನೆಟ್ಟೆಂಚ ಕಾರ್ದೀಪು ಎಂಚಪ್ಪ ನಮ್ಮನೆ ಕೀ ಹೋಯ್ತೆ ಅದು ಕೀ ಮಾಡ್ರೆ ನಿಜ್ಜಿ ಆಂಡಲ್ಲ ಪೋಡ್ಸಾ ತಾಲೆಚ್ಚಿ ಕೈಲಿ ಫುಲ್ ದೀತೇರು ಕೀವಾಡ್ ನಿಂಚ ಜಾಗ್ರತೆ ಇರ್ಕೊಂಡು ನಾಲ್ಕೈನಾರೆಪ್ಪನಿ ಗಮ್ಮತ್ತು ತಿಂಪೆ ಓಡೆಪ್ಪ ಕೈಸಿಲ್ಲ ಐಟಮ್ ಮತ್ತು 19 ಅದಾದ 19 ಪಂಡ ಸಕ್ಕರೆ ಈ ಸರ್ತಿ ಉಪ್ಪುದ ಸಾರು ಮಲ್ಪೋಲಿ 4 ತೊಟ್ಟೆ ಆತ ಇದೆ ಗೋಧಿ ಹಿಟ್ಟು ಚಿಕ್ಕ ಮಿಕ್ಸ್ ಕೈಸ್ತೂಲೆ ಎಕ್ಸಾಮ್ದಲ್ಲಿ ಬುಕ್ ಬಂದಿಲ್ಲ ಅಲ್ಲಿ ಇನ್ನು ಪೇರ್ಗೆ ಬೈಜಾಲೆ ಅನ್ನೊಟ್ಟಿಗೆ ನಾನು ಇಲ್ಲಾಗ್ದ ಅದನ್ನೆಲ್ಲ ತೆರಿಗೆ ಸತ್ಯತಾ ಫ್ರ್ಯಾಂಕ್ ಹತ್ತದ ತುಕ ಬುಕ್ಕು ಓದು ಓದು ಹೆಂಗೆ ಚಾತೀನಿ ದುಂಬುದಾಕ್ಲ ಅಕ್ಲು ಓದು ಅಂತ ಚಾತಿನ ಓ ಇತಿಹಾಸನೆಲ್ಲ ಅವು ಈಸಿ ಆತೆಯ ಕತೆ ಬರೀ ನಾನು
టైల్స్ టైల్స్ కానదిరా ఇంటియరే నేను కంటెంట్ కోరొందులేదు ತುಲೆ ಅಂದ ನಮ್ಮ ಕಾಲ್ ಮಂತೇರಿಗೆ ತೂಕ ಅಪ್ಪ ರಂಜು ಬಂದು ಬೇತೇರ್ ಗೈಸ್ ಯಾನ್ ಕಜಿಪ್ ಮಂತ್ ಒಂದಿತ್ತೆ 3 ಒಂದಿತ್ತೆ ಸೋಯಾಬೀನ್ ಕಜಿಪ್ಪು ಮನ್ಪೇರೆ ಅಂದ್ರೆ ಯಾನ್ ನಿಕ್ಲೆ ಬಂದು ಬರ್ಪೆ ಇಂಚ ಯಾನ್ ಸೋಯಾಬೀನ್ ಕಜ್ ಮನ್ಪೇನ್ ಏರೆಗ್ ಮಾತ ಇಷ್ಟ ಹಾಕೊಂಡು ಸೋಯಾಬೀನ್ ಏರೆ ಇಷ್ಟ ಹಾಕೊಂಡು ಹಾಕ್ಲಿ ಟ್ರೈ ಮನ್ಪ್ಲೆ ಯಾನ್ ಮಂತಿನ ಕಜ್ಪೋನು ಈಸಿ ಆದ್ ಮನ್ಪೋದು ಕಾಡಿ ಒಂಜಿ ಅರ್ಧ ಗಂಟೆ ಮಂತ್ ಮುಗಿಪೋದು ಬಂದು ಕೊರ್ಪೆ ಅನ್ಕ್ಲೆ ಬಕ್ಕ ಇತ್ತೆ ಮೊನ್ನೆಲ್ಲ ಹೊರಪೋದು ಬರ್ಕ ಸುಣ್ಣ ಮಾತ ಕೊರ್ದಾತನ ಇಲ್ಲದು ಸುಣ್ಣ ಕೊಡ್ದಾತ ಸುಣ್ಣನ ವೈಟ್ ಪೈಂಟ್ ಆತಾವು ಸರಿ ಮುಕ್ಕನ ಪೊಸತ್ತು ಕಾಣಿ ಎಲ್ಲ ಇಜ್ಜೇರ್ ಮಾಡಿದಿ ಮಿಂಟಿ ಎಷ್ಟು ಇಲ್ಲಿಗೆ ಮಾತ ಸುಣ್ಣ ಕೊಡ್ತಾಗ್ತೀನಿ ಸುಣ್ಣನ ಪೈಂಟಾ ಸುಣ್ಣನಾ ವೈಟ್ ಪೈಂಟ್ ಅತ್ತ ಏ ಇತ್ತೆ ಬೆಳಕು ತೋಜುಂಡಿಯಾ ಅವಿಂಚ ವಾಣಿ ಕತ್ತಲೆ ತೋಜದೀನಿ ಚಪ್ಪಲಾಡು నేరಲ್ಯಾ ಇತ್ತೆ ಬೆಳಕು ತೋಜುಂಡು ಸುಣ್ಣ ಕೊರ್ತು ಕತ್ತಲೆ ತೋಜಿದು ಇತ್ತೆ ಬೆಳಕು ತೋಜುಂಡು ಕಿಚನ್ ಇತ್ತೆ ಸೋಕಾಣ ಅವು ಮೇರೆ ಸೀತಾನೆ ಪೂರ ಕ್ಲೀನ್ ಮಂತಿದ್ದೀರತ್ತ ಅಂಚನ ಅನ್ನತ ಫಟದಿಪ್ಪೇರಿಗೆ ಮೊನ್ನ ಈ ಹೆಸರು ಗೈಸ್ ಫಟದಿಪ್ಪೇರಿಗೆ ಫೋನ್ ಫೋಟೋ ಶೂಟ್ ಗುಡ್ಡೇಡು ಜಮ್ನೇರಲ್ಲ ಆಯ್ತನಾ ಅವು ಇತ್ತೆ ಆಪು ಜತ ಏಪ್ರಿಲ್ ಜಮ್ನೇರಲ್ಲ ಆಯ್ತು ಬಲೆ ಫುಲ್ ಜನನಕ್ಲ ತೋಟ ಫುಲ್ ತೋಟನೆ ನೀನು ಕಂಟೆ ಇಜ್ಜು ಅಂತ ಕೊಕ್ಕ ಇಜ್ಜದ ಬೇಯಿಸ್ತುಲಿ ಬಯ್ಯ ತೋಟದ ಒಂದಿಲ್ಲ ಉಮಿಲ್ ತೆಚ್ಚು ನಾನು ತೋಟದ ಹೊನ್ನಿ ಫೇಮಸ್ ಆತ ಉಮಿಲ್ ಅಂಬಿ ಆಡ್ತೀನಿ ಅಂತ ಗುಡ್ಡಂಡ ಐತೆ ದೈದಿತ್ತರ ಒಬ್ಬರು ಕೆಂಪು ಕೆಂಪು ಹಾಕ್ತಾನೆ ಬಾಣ ಹೋಗ್ತೋಚುಂಟೆ ಬಾಣ ಮುಟ್ಟ ನನಕ್ ಅವೇ ಏಪಲಂಗೆ ಮಿತ್ತಿರ್ದು ತೋಜುನಿ ಅಲವಲಂಗೆ ಕೈಲಿ ಒಳ್ಳೆದು ಮಾರೆ ಎಲ್ಲ ತೋಜೇರು ಗುಡ್ಡೇಡು ಮುಳ್ಳು ಪೂರ ಮಸ್ತ್ ಉಂಡು ನೆಟೆ ಪೂರ್ಣ ಬಲ್ಲೆಗೆ ಗೈಸ್ ಪಾತೆರ್ನಕ್ಕೆ ಉಂಡು ಎಲ್ಲ ತೋಚೇರು ಎಲ್ಲ ನಿಕ್ಕೆ ಕಿಡ್ನಾಪ್ ಅಂತಾರೆ ಕಾಲ್ ಬಂದಿರ ಈ ಗುಡ್ಡೆಗೆ ನೆಲ್ಲಿ ಗುಡ್ಡೆ ಬುದಾರತ ನೆಲ್ಲಿಕಾಯಿ ಮಸ್ತ್ ಒಂದಿತ್ತಂದಿತ್ತು ಒಂಜಿ ಮಾರಲ್ಲ ತೋಜಿ ಪೂರ ಕರ್ತದಲ್ ಮೋಲ್ ನನ್ನ ತೋಟ ತುಲಿ ಎಟ್ಟು ಬಜ್ಜೆ ಹಣ್ಣು ಪಿಜ್ಜರೆ ಎದ್ದು ಬಂಗಪ್ಪ ನಾಳೆ ಎಪ್ಪು ಮಾಡಿದೆ ಮತ್ತೆ ತೂನು ಗುನು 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 ಬೇಂಡು ಪೋಯಂಚ್ ಅಲ್ಲಯ್ಯ ಅವಳು ತಿರ್ತು ತಾದ ಪನ್ಪನೆಕ್ಕು ಏನು ಹೇಳುದು ಪರಿಹಾರ ಹೇಳಿ ಬಂದರು ತೋಟ ತುಲೆ ಮಾರೆ ಕರೆಂಚಿದ್ದು ಹೋತು ನಾಳೆ ಕಣೆ ಕೆಂಪು ಕೆಂಪು ಆತು ಕುಲ್ಲೆ ನಂಗೆ ಈ ಕುಲ್ಲು ಅದಕ್ಕೆ ಕುಲ್ಲು ನಂಗೆ ಗೈಸ್ ಒಂದು ತೋಟ ಫುಲ್ಲು ಸುತ್ತು ಬತ್ತ ಅದನ್ನ ಅಂಡಿರಿ ಇಲ್ಲ ಬೋಲಿ ಇಲ್ಲ ಒಂದು ಒಡಿಪಾಯಿನಿ ಮೋಲ್ ಮಲ್ತಿ ಅಲ್ಲ ಇಟ್ಲ ಈ ಮಲ್ತಿ ಕುಕ್ಕ ಉಂಡಾಗಿ ಕೊಕ್ಕ ಹೋಪು ಎಕ್ಸಾಂಪಲ್ ಎಂಚ ಉಂಡು ಓದೇರೆ ಮಾತ ಭಾರಿ ಜಾಲಿ ಎಂಚಿನ ತುಲೆ ಅಲ್ಲೊಂಜಿ ನಿಕ್ಲೆ ಕಲ್ಪನಾಗ್ಲೆ ಇನ್ಸ್ಪಿರೇಷನ್ ಅದು ಜಾಲಿ ಅಲ್ಲಿಗೆ ಎಕ್ಸಾಮ್ ಅಂಟತಾ ಎಕ್ಸಾಮ್ ಜಾಲಿ ಏತು ಜಾಲಿ 4 ಗಂಟೆ ಮುಟ್ಟ ಬರೆಯಾರ ಎಂಕ್ಲೆ ಖಾಲಿ 3 ಗಂಟೆ ಎತ್ತೀನಿ 4 ಗಂಟೆ ಬರೆಯ ಕುಮ್ಮಣಿ ಅಜ್ಜನ ಎನ್ಪ ಮಾರ್ಕ್ದ ಗೊತ್ತಾನೆ ಎಂಕ್ಲೆ ಪುನಃ 100 ಮಾರ್ಕ್ ಇರುವ ಮಾರ್ಕ್ ಕಾಲೇಜ್ ಕೊರ್ಪೇರಿಗೆ 10th ನಮಗೆ 10th ಇತ್ತನ ತಂಚ
ಬೊಕೊಂಡದ ಎನ್ಪ ಮಾರ್ಕದ ಬರೆಯಾರೆ ಫುಲ್ ಚೇಂಜ್ ಆತನು ಎಂಕ್ಲೆ ನೂದು ಮಾರ್ಕದ ಇದ್ದಿದ್ದಿಲ್ಲ ಏತು ಮುಜೆ 4 ಗಂಟೆ ಬರೆಯಾರೆ ಮುಕ್ಲೆ 4 ಗಂಟೆಗೆ ಮುಜೆ ಗಂಟೆ ಬರೆಯದ ಪೂಜ ಎನ್ಪ ಮಾರ್ಕದ ದಾದಂಡೈಟ್ ಚಾನ್ಸ್ ಮಾರೆ ಒಕ್ಕುಳು ಒಂದು ಜಪ್ಪು ನಡಿ ಈಗ ನಾನು ಏ ಪಲ ಎದುರುರ್ದೆ ಪೋಪುನ ತಿಲ್ಲೆ ಬರ್ರೆ ನೆತ್ತ ಮಿತ್ತರ್ದು ತಲ ಪೂರ್ಣ ಮುಳ್ವೆಂದು ಸುವ ಗೈಸ್ ತೂಲೆ ಕುರುವಾಕಿಲ್ಲೆ ಪೊಗ್ಗವನ್ಯ ನಾನು ಚಪ್ಪಲ್ ಆಡೋಲ್ಯಾ ಇರಾವರ್ದು ಪೋಪು ನಿಂಚಾಂದ್ ಕಲ್ವೇರಿ ಬರ ಬತ್ತೆ ಕಲ್ವೇರಿ 100 ಫಸ್ಟ್ ಮಾತಿರಲ್ಲ ಬರ್ಕೊಂಡು ನಿಕ್ಕ ಕಕ್ಕುಸುದು ತಿಂದು ತೆಚ್ಚಾದು ಕಕ್ಕುಸು ಅಂಚತ್ತು ಫಸ್ಟ್ ಡೈನಿಂಗ್ ಟೇಬಲ್ ಅಡಿಗೆದಾಡೆ ಬರ್ತದೆ ಐದಕ್ಕ ತಿಂದದು ಕಕ್ಕುಸು ಮುಂದಿಕ್ಕಿಲ್ಲ ಒಂದು ಸೋಪುಂಡೆ ದಿಕ್ಕಿರು ಮೋ ಸ್ಟೋರಮ್ಮ ಆರಿಗೆ ಬರೋದು ಅಡಿಗೆದು ಸೋಪ ಮರಳ ಉಂಟು ಡೈನಿಂಗ್ ನೀನು ಜನಗಳು ಅದಾ ಹಂಗೆ ಇಂದೇರ ನೀನ ರೂಮ ಏರೆಗೆ ನಿಜ ಇಂದು ನಿಕ್ಕಾವು ಅಂಚಿದ್ ಬನ್ನ ರಪ್ಪ ನಿಲ್ಕೆರೆ ಗಂಡಿದೆ ಮಾತ ಬೇಲೆ ಆಯ್ತು ಎಂಗಳು ತುಪ್ಪವ ಅದಾ ಕಂಡಿದೆಯರುಂಡು ಟೈಲ್ಸ್ ಉಂಡು ಪೈಂಟ್ ಉಂಡು ಮಾತುಂಡು ತರಕಾರಿ ಏತ್ ಮಂಚಿದೇರು ಒಂಜಿ ಈತ್ ಮಲ್ಲ ಪ್ಲೋಟುಡು ಏತ್ ಬಗ್ಗೆ ತರಕಾರಿ ದಾದನದು ಮನೆಗೆ ಬಸಲ್ಲ ಬುಕ್ಕ ಒಂಜಿ ತೆಕ್ಕಾರ 4 ಬಗೆಯದ ಈ ತೆಟ್ಟು ಎಂಗ್ಲ ಇಲ್ಲದ ಒಂಚು ಖಾರ ಹೆಚ್ಚು ಮದಿಬೋದು ದೊಂಪ ಪೂರ ಪೋದ ಅದಿಪ್ಪ ಪದ ಬುಕ್ಕ ಇಂಚಿನ ಅಂಡ ಇನ್ನ ಕಂಜಿತುಲ್ಲ ಬಜ್ಜಿ ಅಂತೆ ಬಾ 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 ಇನ್ನೊಂಚೂರು ಡಿಫ್ರೆಂಟ್ ತೋಜು ನಿಂಗೆ ಇಜ್ಜ ಎಂಗ್ಲ ಕಂಜಿ ಬೇತೆ ಮುಸುಂಟುದ್ದ ಗುರ್ತೇಪಂದು ಇಲ್ಲಲ್ಲ ಅದ ಇನ್ನನೇ ಗುರ್ತೇಜ್ಜಿನ ಬುಕ್ಕ ಅದಾದ ಕೇರ್ನ ಗುರ್ತೇಕೊಂಡು ನೀನು ಮೌಂಟೆ ಒಂಜಿ ಏಪಲ್ ಇಲ್ಲ ಇರ್ತಿ ಇಂಡಿಯಲ್ಲ ಇತ್ತೆ ನೆಟೆ ಪೋಲಿ ಆತ ನೀಕು ಆರಾಮ್ ಸೈಡ್ ಪೋಲಿ ಆತ ಹೊರ ಬೂರ್ದಲೆ ಮೊಟ್ಟೆ ಒಂದು ಇಜ್ಜಣಪ್ಪಗ ಮಂತಿ ಇಜ್ಜಣ ಬೂರ್ದು ಮತಿ ಹೋತು ನೀಗೆ ಬೂರ್ದದ ಅಂದ ಅಲ್ಪರ್ದು ರಟ್ಟು ದಾಡಿ ಬುರ್ದಿನ ಮೊಬೈಲ್ ತೊಂದತ್ತಾನ ನೆಟ್ವರ್ಕ್ ಪೋತಿ ನಡಿ ಸೈಡ್ ಇಜ್ಜ ಐಟೆ ಗೊತ್ತಾಪುಂಡು ರಾತ್ರಿ ಎಲ್ಲ ಮೂಲೆಲ್ಲ ಬಾಕಿ ಅನ್ನೂಲೆ ಪಟ್ಟಂಗಾಳು ಹಿಸ್ಟ್ರಿ ಎಕ್ಸಾಮ್ ಬುಕ್ ಬರೀದುಂತಿಲ್ಲ ಕುಂಟಾರ್ದು ಕೋಡದ ಮನೆಯಲ್ಲಿ ಕಾಂಡ ದೊಡ್ಡದ ಬೇಗ